ಕಾಮಧೇನುದ ಪೇರು ಕಲ್ಪವೃಕ್ಷದ ಬೊಂಡೋನ ಕನತ ತನುವಾದ ಮೈತದ ಎಂಕುಲು ಮೈತಿನಂಚಿತ್ತನ ಈತನು ಒಂದು ಕಡಲಿಗೆತ್ತುಡು ಒಂದು ನಟ್ಟುವೇರು. ಎಂಚಪ್ಪ ಮೈದಿನ ಒಂಜಿ ಕೊಂಡ ಪೇರು ಒಂಜಿ ಬೊಂಡ ಆಯ್ತ ಅರ್ಥ ಯಥೇಚ್ಛವಾದ ವರ್ಷ ಬರಡು ಆ ಬರ್ಸದ ನೀರಿಡು ಈ ಮೈತಿನಂಚಿತ್ತನ ತನು ಬನೊಡ್ದು ತೋಡು ತೋಡುರ್ದು ಪಲ್ಲ ಪಲ್ಲಾರ್ದು ಕಿರೆ ಕಿರೆಡ್ದು ತುದೆ ಕೆತ್ತೊಡು ತುದೆರ್ದು ಕಡಲಿಗೆತ್ತೊಡು ಒಂದು ನಮ್ಮ ನಂಬೊಳಿಕೆತ್ತಂಡು ಅಂಚಿತ್ತಿನ ಅತೀವವಾಯಿನ ಭಕ್ತಿ ಶ್ರದ್ಧೆಡು ಈ ಬನುಕುಲಿನ ಸಂರಕ್ಷಣೆ ಮಲಪುನ ಮುಖೇನ ನಮ್ಮ ಹಿರಿಯಾಕುಲು ಪ್ರಕೃತಿನ ಒರ್ತೊಂದಿತ್ತೇರು, ಆರೋಗ್ಯನ ಒರ್ತೊಂದಿತ್ತೇರು. ಅಂಚಿತ್ತಿನ ನಾಗರ ಪಂಚಮಿಗೆ ಬೊಕ್ಕ ನಮ್ಮ ತನುಮೈಪುನ ಕಾಲ ಬತ್ತನ ಆಟಿದ ನಮ್ಮ ಬೇಷ ಸಂಕ್ರಾಂತಿ ಇರ್ದು ಒಂಜಿ ಒಂತೆ ದುಂಬು ಪೋಪುಂಡಾತೆ. ಆಂಡ ಆನಿದ ದಿನ ಜ್ಞಾನಿಲಾಯಿನಂಚೆತ್ತನ ವೈದಿಕರು ಈ ನೆಲಕ ಮಲ್ತದ ನಾಗಗ ತನುಮೈಪೆರೆ ಅನುಕೂಲ ಆಬನಂಚೆತ್ತನ ವ್ಯವಸ್ಥಿತ ಬಾಯಿನ ದಿನ ಶಾಸ್ತ್ರೋಕ್ತ ಬಾಯಿನಂಚೆತ್ತನ ದಿನನು ನಿಘಂಟು ಮಲ್ತದೇರು. ಬಂಧುಳೆ, ಇನಿತ ದಿನ ನಮ್ಮ ತೂಪ ನಮ್ಮ ಕುಟುಂಬದವಳು ನಮ್ಮ ಮಾತ ಒಟ್ಟಾದ ದೈವಳಿಗೆ ತಂಬಿಲ ಕೊರ್ಲೆಕನೆ ಕುಟುಂಬದ ನಾಗನವುಲ್ಲ ನಮ್ಮ ಮಾತೆರ್ಲ ಒಟ್ಟಾದ ಏಳೆ ಪ್ರಾಯದ ಶಿಷ್ಯರ್ದು ಎಲ್ಪ ಪ್ರಾಯದ ಪರಬೇರು ವರೆ ಮುಟ್ಟೋಗ್ಲ ಬನಕು ಪೋವಡು. ಇನಿಕೊಡೆ ನಮ್ಮ ಪೂರ ಅಜ್ಜಿಡ ಕಡ ಪುಡ್ದು ಕೊರ್ಪಿನ ತೂಪ ಅಜ್ಜಿ ಯಾನು ನಾಗರ ಪಂಚಮಿ ಎನ್ನಲ ಒಂಜಿಕೊಂಡ ಪೇರು, ಎನ್ನ ಮಗಳನ್ನೆಲ್ಲ ಒಂಜಿಕೊಂಡ ಪೇರು, ಎನ್ನ ಪುಳ್ಳಿನೆಲ್ಲ ಒಂಜಿಕೊಂಡ ಪೇರು, ಎನ್ನ ಅಪ್ಪನೆಲ್ಲ ಒಂಜಿಕೊಂಡ ಪೇರು ಅಂದ್ ಅಜ್ಜಿಗೆ ಫೋನ್ ಮಲ್ತ ಬನ್ಬನೆ. ಅಜ್ಜಿ ಕಿಟ್ಲಿ ನಿಲಿಕೆ ಪೇರ್ಲ ಗೋಣಿ ನಿಲಿಕೆಲ್ಲ ಬೊಂಡಲ ಪತ್ತೊಂಬೋಪನೆ ಒಂದು ನಾಗಗ ಗತಿ ಕೆಟ್ಟ ನಂಕ ಮತಿ ಕೆಟ್ಟ ಒಂಜಿಲ ಅರ್ಥ ಆಪುಜಿ. ಇಂಚತ್ತು ನಮ್ಮ ಕುಟುಂಬ ಒಗ್ಗಟ್ಟಿಡು ಪೋವಡು. ಏತ್ ಬೊಂಡ ಕೊನಪ, ಏತ್ ಪೇರು ಕೊನಪ, ಏತ ತಂಬಿಲ ಕೊನಪ ಪಂಡ್ಪಿನ ಮುಖ್ಯತ್ತು ಏತ್ ನಮ್ಮ ಒಟ್ಟಾದ ಬನತಡೆ ಪೋಪನ ಅವಳು ನಮ್ಮ ಕುಟುಂಬದ ಪರಿಚಯ ಆಪುಂಡು. ಒಂದು ನಿನ್ನ ಅಜ್ಜಿಯರ ಮಗ, ಒಂದು ನಿನ್ನ ಅಜ್ಜಿ ಮಗ, ಒಂದು ನಿನ್ನ ಮಾಮಿ ಮಗ, ಒಂದು ನಿನ್ನ ತಮ್ಮಲೆ ಮಗ, ಒಂದು ನಿನ್ನ ಮೆಗ್ಗೆ ಮಗ, ಒಂದು ನಿನ್ನ ದೊಡಮ ಮಗ, ಒಂದು ದೊಡಪ ಮಗ, ಇಂಚ ಕುಟುಂಬದ ಪರಿಚಯ ಒಂದಿತ್ತಂಡು. ಆತು ಮಾತ್ರ ತಂದೆ ಬನತ ನಡುಟ ಪೊಗ್ಗುನಗ ದೈ ಬೂರು ಬಳ್ಳಿ ಮರತ ಪರಿಚಯನು ಹಿರಿಯ ಅಜ್ಜಿ ಪುಳ್ಯಲೆಗೆ ಮಲ್ತೊಂದಿತ್ತಂಡು. ಒಂಜಿ ವೇಳೆ ಬನಕು ಪೋನಗ ಒಂಜಿ ಬಾಲ್ಯದ ಬಾಯಿಡು ಗುಳ್ಳೆ ಆದಿತ್ತಂಡ ಅಜ್ಜಿ ಅಜ್ಜಿಯನ್ನ ಬಾಯಿ ಬಾರಿ ಬೇನೆ ಬಾಯಿಡು ಗುಳ್ಳೆ ಆತನ ಅಜ್ಜಿ ಒಯ್ತು ತೂಪು ನೀವು ಗುಳ್ಳೆತ್ತು ಮಗ ಒಂದು ಕೊಟ್ಟೆ ಆಗರ ಇಂದ ಕೊಟ್ಟೆ ಮುಳ್ಳದ ತಪ್ಪು ಒಂದು ಮುಳ್ಳು ಮುಳ್ಳುಂಡು ಈಮಿನಿ ಕೈಪಾಡಡ ಐತ ಚಿಗುರಿನ ಐತ ಕೊಡಿನ ದೆತ್ತದು ಕೊರ್ಪೇರು ಒಂದಿನ ಅಗ್ಗಿಲ ñೋಲಿ ñೋಲಿ ಉಂಡು ಒಲ್ಪ ಗಾಯುಂಡು ಅಡೆದಿಲ್ಲ ಬನೊಡ್ದು ಪಿದೈ ಬನಾಗ ಗುಣ ಆಪುಂಡು ನಿನ್ನ ಬಂಜಿದುಳ ಈಗ ಗಾಯುಗು ಐತ ಕೆತ್ತೆದ ಕಷಾಯ ಪರಣ ಗುಣ ಆಪುಂಡು ಬಣ್ಣದು ಪನೊಂದಿತ್ತೇರು. ಈ ನಮೂನೆ ಪ್ರಕೃತಿದ ಪಾಠ ಆ ಜೋಕುಲೆಗೆ ಬನೊಕ್ಕುಲೆಡ ಆ ಒಂದಿತ್ತಂಡು. ಆಂಡ ಇತ್ತೆ ವಾ ಪಾಠ ವಾ ಕೊಡಿ ವಾ ದೈ ಬೂರು ಬಳ್ಳಿ ಮರತ ಸಂಗತಿ ಗೊತ್ತುಂಡುದುಲೆ ಒಲ್ಲೆದ ಕೊಡಿ ತೇರದ ಕೊಡಿ ಕುಂಟಲ್ದ ಕೊಡಿ ನಾನಿಲ್ದ ಕೊಡಿ ಬೆಂಗೆದ ಕೆತ್ತೆ ಇರ್ಪೆದ ಕೆತ್ತೆ ಇಂಥದ ಪರಿಚಯನ ಇತ್ತೆ ಜೋಕುಲೆಗಿಜ್ಜಿ. ಅಂಚ ಬನಕು ನಾಗರ ಪಂಚಮಿಗೆ ಪೋಯಿನ ಪಗ ಇಂಚ ಕುಟುಂಬದ ಪೊಲಬುದೊಟ್ಟಿಗೆ ಪ್ರಕೃತಿದ ಪೊಲಬು ನಮ್ಮ ಮಕ್ಕಳಿಗೆ ಆ ಒಂದಿತ್ತಂಡು. ಆತ ಮಾತ್ರ ತಂದೆ ಬನಕು ಮೈತಿನಂಚೆತ್ತನ ತನು ಅವು ಕಡಲಿಗೆತ್ತೊಡು ವಾ ಕಾರಣಗಳ ಅವೇ ನಮ್ಮ ತೀರ್ಥ ಅದು ಕೊಣಪನಂಚೆತ್ತನ ಕ್ರಮ ದುಂಬದ ಕಾಲುಡಿಜ್ಜಾಂಡು ತೀರ್ಥ ಅವಳು ಪ್ರತ್ಯೇಕ ಅರ್ಚಕರು ಕೊರ್ನವೇನು ಮಾತ್ರ ಪರಡು ಹೊರತಾದು ನಮ್ಮ ಐಕ್ ಮೈತಿನವೇನು ಕುಪ್ಪಿಡು ತಟ್ಟೆಡು ತೊಟ್ಟೆಡು ಜಿಂಜದು ಪೋಪನವು ಆತ ಸರಿಯತ್ತು. ದಾಯಿಗೆ ದುಂಬದ ಕಾಲುಡು ಕಲ್ಲುಗೆ ಮೈತಿನ ಭೂಮಿಗೆ ಕಂತುಂಡು ಇತ್ತೆ ಅಂಚತ್ತು ಇತ್ತೆ ಒಂಜಿ ಕಟ್ಟೆ ಕಟ್ಟೆದ ಬರಿಟು ಒಂಜಿ ಪೋಯರೆ ಪೇರು ಪೋಯರೆ ಒಂಜಿ ಒಟ್ಟೆ ಒಟ್ಟೆದ ಬರಿಟು ಆ ಪೇರು ಜಿಂಜರಂಜಿ ತೊಟ್ಟೆ ಆಲೋಚನೆ ಮಲ್ಪಲೆ 324 ದಿನ ಇಟ್ಟು ಕಂದುಡಿ ಚೇಲು ಉಚ್ಚು ತೇರಂಟೆ ಒಂದು ಪೂರ ಪರತೆ ನಾವು ವರ್ಷಗರವಿನ ಪೂರ್ತಿ ದೆಕ್ಕೆರೆ ಆಪುಂಡ. ಆಂಡ ನಮ್ಮ ಪೂರ ಮೈತಿನಂಚೊತ್ತನ ಪೇರು ಅವೇನು ಒಂತೆ ಒಂಜಿ ಕೊಡಪ್ಪನ ನೀರಿಡು ದೆಕ್ಕದು ಕೆ ಬೆಜಕ್ರನ ಅರತ್ತದ ಬೋದ ಇವಕ್ಕ ಆತ ಪೇರುಲ ಆತ ಪರತಿನ ಜಾಗೆಡ ಪೋದು ನಮ್ಮ ಒಂಜಿ ಕಟಾರಗು ಜಿಂಜಿನವೇನು ಕೊನದು ಕೊನದು ಪರಪ ಆಂಡ ಒಂದು ಸರಿಯತ್ತೆ. ನಾಗಗ ಮೈತಿನ ತನು ಬನಕು ಮೈತಿನ ತನು ಭೂಮಿಗೆ ಕಂತೊಡು ಅವು ಕಡಲಿಗೆತ್ತೊಡು ಒಂದು ನಮ್ಮ ನಂಬೊಳಿಗೆಲ್ಲ ವಾಸ್ತವ ಸತ್ಯ. ಬೊಕ್ಕ ತ್ರಿಸಂಧ್ಯಾ ಕಾಲ ಒಂಜಿ ಸಂಧ್ಯಾ ಕಾಲದ ತೀರ್ಥ ಬೊಕ್ಕೊಂಜಿ ಸಂಧ್ಯಾ ಕಾಲುಗಾಪುಜಿ ಬೊಕ್ಕೊಂಜಿ ಸಂಧ್ಯಾ ಕಾಲದ ತೀರ್ಥ ನನೊಂಜಿ ಸಂಧ್ಯಾ ಕಾಲುಗಾಪುಜಿ ಅಂಚಾಯ ನಡೆದ ಅವರ ತೀರ್ಥ ಬೋಡು ಒವೆನ ಅವಳು ನಾಗಗ ತನುಮೈಪುನಗ ಅರ್ಚಕಿರ್ನಕಲ ಅವಳು ಕೆತ್ತದ ಕೊರ್ನಂಚೆತ್ತನ ಬೊಂಡದ ನೀರು ಅವಳು ಕೆತ್ತದ ಕೊರ್ನಂಚೆತ್ತಿನ ಒಂಜಿ ಮೈತದ ಒರಿನಂಚೆತ್ತಿನ ಒಂಜಿ ಪೇರು ಪ್ರತ್ಯೇಕ ಕೊರ್ನವೇನ ಕೊನೋವಡು ಹೊರತಾದ ಇಂಚ ಪೂರ ಮೈತಿನವೇನ ನಮ್ಮ ಕುಪ್ಪಿ ಕುಪ್ಪಿ ನಮ್ಮ ಮಂಡೆಪಾಡ್ನಂಚಿತ್ತನ ಕುಪ್ಪಿಡು ಕೊನಪನವು ಆತೊಂಜಿ ಸರಿಯತ್ತೊಂದೊಂದು ಎನ್ನ ಅಭಿಪ್ರಾಯ. ಅಂಚಾದ ಎಲ್ಲಂಜಿ ನಾಗರ ಪಂಚಮಿ ಬರೊಂದುಂಡು ಬಂದುಳೆ ನಿಕುಲು ಮಾತಿರ್ಲ ನಿಕ್ಕುಲೆಗೆ ನೆನೆಪುದಿಲೆ ನಿಕುಲು ಕಡ್ಡಾಯವಾದ ಪೋಡು ದಾಯಿಗಂದು ಕೇಂಡ ತುಳುವ ನೆಲತೆ ಪುಟದ ಬಲತಿನಾಯಗ್ ಮೂಜಿ ಅಪ್ಪನಕುಲು, ಒಂಜಿ ನಾಗಪ್ಪೆ, ಒಂಜಿ ಅಣ್ಣಪ್ಪೆ, ಬೊಕ್ಕೊಂಜಿ ತಿಮ್ಮಪ್ಪೆ. ನಾಗಪ್ಪೆ ಪಂಡ ನಾಗದೇವರು, ನಾಗದೇವರು ನಮಕೆ ನಮ್ಮ ಪೂರ ಒಗ್ಗಟ್ಟಾಪ ಗಿಡಮೂಲಿಕೆದ ಮರ್ದ ಪೊಳಬು ತೆರಿವುಂಡು, ಹಿರಿಯಾಕಲ್ನ ಪೊಲಬು ತಿಕ್ಕೊಂಡು ನಂಕ. ಅಂಚಿನ ಅಣ್ಣಪ್ಪೆ ನಮ್ಮ ಕುಟುಂಬದ ದೈವ ದೇವರೇ, ಕುಟುಂಬದ ದೈವದಡೆ ಪೋವಡು, ನಮ್ಮ ಒಗ್ಗಟ್ಟಾವಡು, ನಮ್ಮ ಹಿರಿಯಾಕಲಿಗೆ ಎಡೆಬಲಸುನಂಚತ್ತನ ಕ್ರಮ ಮಲ್ಪಡು. ಆ ಮುಖೇನ ಹಿರಿಯಾಕಲ ನೆಂಪುದೊಟ್ಟಿಗೆ ನಮ್ಮ ಸತ್ಯ ಅಂಚಿನ ಚಿತ್ತೊಲ್ನ ನಂಗೆ ಅನುಗ್ರಹ ತಿಕ್ಕೋಡು ಪನ್ಪನ ರೀತಿಡು ನಮ್ಮ ಪೂರ ಒಟ್ಟಾವಡು. ಅಂಚಿನ ತಿಮ್ಮಪ್ಪೆ ವರ್ಷೊಗರ ನಮ್ಮ ಮುಡಿಪು ಕಟ್ಟು ನಂಚಿತ್ತೇನ, ಆ ಮುಡಿಪು ನಮ್ಮ ಕೈಟೇ ಪಾಡುಡತ್ತಂದೆ ಅಪ್ಪನ ಕೈಟು, ಅಜ್ಜಿನ ಕೈಟು, ಮಾಮಿನ ಕೈಟು ಗಂಟನು ಕೊರದು ಪಾಡ್ನಂಚಿತ್ತನ ಕ್ರಮತ್ತು ನಮ್ಮ ಉಪಸ್ಥಿತಿ ಮುಖ್ಯ ತಂದೆ ನಮ್ಮ ಮುಡಿಪುಗು ನಮ ಕೊರಪು ನಂಚಿತ್ತನ ಕಾಸು ಮುಖ್ಯತ್ತು. ದುಂಬದ ಕಾಲುಡ ಪನವು ದಾಂತಿ ನಂಚಿತ್ತನ ಪೊರ್ತುಡು ಎಡ್ಡೆ ಮುಂಚಿ ಪಾಡೊಂದಿತ್ತೀರು, ಎಡ್ಡೆ ಮುಂಚಿ ತಿರುಪತಿಗೆ ಎತ್ತು ನಂಚಿತ್ತನ ಕ್ರಮ ಇತ್ತುಂಡು. ಇತ್ತೆ ಎಡ್ಡೆ ಮುಂಚಿಲ ಪಾವಲಿಲ ರಡ್ಲ ಪಾಡುವ ದುಂಬದ ಕಾಲುಡು ಮುಡಿಪು ಕಟ್ಟದು ತಿರುಪತಿಗೆ ಪಿದಡಿ ನಂಡ ಐತ ಪಣವುನು ಪೂರ ಸಾದಿಗೆ ಖರ್ಚಿ ಮಲ್ತೊಂದು ಪೋದು ಒರಿನಂಚಿತ್ತನ ಎಡ್ಡೆ ಮುಂಚಿನ ಪಾಡ್ನಂಚಿತ್ತನ ಕ್ರಮ ಇತ್ತುಂಡು, ಒರಿವಿನಂಚಿತ್ತನ ಕಾಸಿನ ಪಾಡ್ನಂಚಿತ್ತನ ಕ್ರಮ ಇತ್ತುಂಡು. ಇತ್ತೆ ಅಂಚತ್ತು ಇತ್ತೆ ಒಂಜಿಗೇನದ ಬಂಜಿ ನರಮಾನೆ ಗೆಂಚನ ಅಂಚಿನ ಒಂಜಿಗೇನದ ಮುಡಿಪಿ ಪುನಡೆ ಇತ್ತೆ ಕಾಣಿಕೆ ಡಬ್ಬಿದಲಿಕ ಮುಡಿಪುನ ಕ್ರಮ ಆತಂಡು. ಅಂಚಾದ ನಮ್ಮ ಅಜ ತತ್ತೊಂದುಳ್ಳ ಇನಿತ ದಿನ ಮುಡಿಪು ಆವಡು, ನಮ್ಮ ತಿಮ್ಮಪ್ಪನ ಆರಾಧನೆ ಆವಡು, ಅಂಚಿನ ಅಣ್ಣಪ್ಪನ ಆರಾಧನೆ ಆವಡು, ಅಂಚಿನ ನಾಗಾರಾಧನೆ ಆವಡು, ಒಂದು ಅಜ ತಪ್ಪಂದೆ ಪ್ರಕೃತಿದ ನಡುಟು ಬನತ ನಡುಟು ನಮ್ಮ ನಾಗೇಪಡು. ಆ ಮುಖೇನ ಪ್ರಕೃತಿ ವರಿಯಡು ನಮ್ಮೊಟ್ಟಿಗೆ ಅಸಂಖ್ಯ ಸರೀಸೃಪುಲ ಬದುಕಡು, ನಮ್ಮೊಟ್ಟಿಗೆ ಅಸಂಖ್ಯ ಪಕ್ಕಿ ಪರಿಣಲ ಬದುಕಡು, ನಮ್ಮ ಮಾತಿರಲ ಆರೋಗ್ಯವಂತರ ಆದಿಪ್ಪುಗ ಮಾತಿರಗಲ ನಾಗರ ಪಂಚ.